ಓಂ ಗಂ ಗಣಪತಿಯೇ ನಮಃ. ಸಭಕ್ಕೆ ನಮಸ್ಕಾರ. ವೇದಿಕೆ ಮಿತ್ತು ಈತಿನಟ ಪೂರ್ವಕಲು ಕನ್ನಡ ಪಾತಿರಿಯರು ಸಾರು ಮಲಯಾಳಂ ಪಾತಿರು ಏನಿತ್ತು ತುಳುಟು ಅಂತ ಪಾತಿರು ಏನಂತೆ ದಯಪನ ಯಾನ್ ಮೂಲು ಕಾಸರಗೋಡಿಗೆ ಬಂದಾಗ ನನ್ನ ಫ್ರೆಂಡ್ ಧನರಾಜ್ ಬೇತೆ ಒಂಜಿ ಶೂಟಿಂಗ್ ದ ವಿಷಯ ಎತ್ತಿತ್ತೇರು ಅಪ್ಪಗ ಮೂಲು ಮಧುರ್ ಗಣಪತಿ ಟೆಂಪಲ್ ಬಣ್ಣ ಹಿಂಗೆ ಗೊತ್ತಿದೆ ಬಂಡೆ ಬಲೆ ಪೋಯಿ ಬಂದು ಕನ್ಬತ್ತಿ ಇತ್ತೇನೆ ಒಂಜಿ 10 ದಿನ ತುಂಬೆ ಬಂದಾಗ ಏನು ತೂದು ಪೂರ ಹಿಂಗೆ ಭಾರಿ ಆಶ್ಚರ್ಯ ಐಟ್ರದ್ದು ಮೆಚ್ಚ ಆಶ್ಚರ್ಯ ಅಂತ ನಮ್ಮ ಸದಾಶಿವಣ್ಣ ಆರು ಮಲ್ತಿನ ಕಾಂಟ್ರಿಬ್ಯೂಷನ್ ಅರ್ನ ವಿಷಯ ಆರ್ ಕೆಮಿಕಲ್ ಬಿಸ್ನೆಸ್ ಟೈಕೂನ್ ಅವು ಪೂರ ತುಯ್ಯಕ ಹೆಂಗೆ ಮೂಲು ಈ ಒಂದು ಪೂರ ಈ ಕ್ಷೇತ್ರ ಪೂರ ತುನಾಗ ಹೆಂಗೆ ನಿಜವಾದ ದೇವರನ ಒಂಜಿ ಆಶೀರ್ವಾದ ಪನ್ನಾಗ ಹೆಂಗೆ ಅಪ್ಪಾಗ ಈ ಫಂಕ್ಷನ್ದ ಗೊತ್ತಿತ್ತೀಜಿ ದೇವರನ ಆಶೀರ್ವಾದ ಕೆಲವರಿಗೆ ಪೂರಾಗ ಆ ದೇವರನ ದೇವಸ್ಥಾನದಲ್ಲೇ ಬರೋಡ ಪುನಃ ಐಕ್ಲ ಪೂರ ಯೋಗ್ಯ ಬೋಡು ಪೂರಕ್ಲೆ ಬರ್ರ ಆಪುಜಿ ಯಾನ್ ಈತ ವರ್ಷ ಯಾನ್ ಮೂಲು ಊರು ಇತ್ತದಲ್ಲ ಹೆಂಗೆ ಗೊತ್ತಿತ್ತು ಹೆಂಗಿತ್ತ ಟೈಮ್ ಬತ್ತು ನಂಚನೇಟಿ ಯಾನ್ ಮೂಲು ಬೈತೆ ಬೊಕೈನಿ ಪೂರ ತೂಯರ್ ಪೂರಕಲು ಪಂಡೇರು ಪನ್ನ ಮೂಲ ಐಕ ಆ ದೇವಸ್ಥಾನ ಆತ ಪುರ್ಲು ಬರಿಯರ ಏತು ಕಾರಣ ಉಂಡು ಏತ್ ಜನಕ್ಕಲು ಪೂರ ಒಟ್ಟಿಗೆ ಪೂರ ಸೇರಿದವೇನು ಪೂರ ಮಲ್ತದೇರು ಬಂದು ಟೈಮ್ ಇಜ್ಜಿ ಪಂಡೇರು ಅಂಚೆನಟ್ಟು ಹೆಚ್ಚೆ ಹಿಂಗೆ ಪಾತ್ರ ಇಜ್ಜಿ ಪೂರಕ್ಲೆಗ್ಲ ನಮಸ್ಕಾರ ಪೂರಕ್ಲೆಗ್ಲ ಧನ್ಯವಾದ ಆತ ಅದೇ ಕೆಲವು ವಿಷಯ ಏನು ಪನೋಡು ಅಂಚೆನೇಟಿ ಅದೇ ಪನ್ನಾಗ ಯಾನ್ ಏಪಲ ಸುಮಾರು ಜನ ನಮ್ಮ ಏನೂ ಎಲ್ಲ ದಾದಾ ಆಪುಣ್ ಬಂದು ಗೊತ್ತಿಜ್ಜಿ ನನ್ನ ಪೇರು ಯಾನ್ 10 ನಿಮಿಷದ ಬಕ್ಕ ದಾದಾ ಆಪುಣ್ ಬಂದು ಗೊತ್ತಿಜ್ಜಿ ಬಂದು ಯಾನ್ ಏನು ಅಂಚೆನೇಟಿ ನಮ್ಮ ಮನಸ್ಸಿಡುವ ಇತ್ತನಲ್ಲ ಮಲ್ಪೋಡು ಇತ್ತ ನಾವು ಮಲ್ಪೋಡು ಅವೇನು ಬಾಕಿ ದೇರು ಬಲ್ಲಿ ಎಲ್ಲ ಬಾಕಿ ದೇರು ಬಲ್ಲಿ ಅಂಚೆನೇಟಿ ಇತ್ತೆ ಯಾನು ಒಂಜಿ ಕೆಲವು ವಿಷಯ ಬಂದ ಏರೆಲ್ಲ ಮನಸ್ಸಿಗೆ ಒಂಜಿ ಬೇನೆ ಕೊರಡು ಬಂದತ್ತು ಬಟ್ ಏನ ಮನಸ್ಸು ಇಪ್ಪನ ವಿಷಯ ಪಾತಿರ್ವೆ ಇನಿ ಯಾನಿತ್ತು ಪಂಡೇರು ಮೇಡಮ್ ಪಂಡೇರು 47 ವರ್ಷ ಆತಂಡು ಎನ್ಮನೂದು ಪಿಕ್ಚರ್ ಆತಂಡು 11 ಭಾಷೆ ಆತಂಡು 145 ಪಿಕ್ಚರ್ ಹೀರೋ ಆ್ಯಕ್ಟ್ ಮಲ್ತೈಟ್ 100 ಪಿಕ್ಚರ್ ತೆಲುಗು 50 ಪಿಕ್ಚರ್ ತಮಿಳ್ 25 ಪಿಕ್ಚರ್ ಕನ್ನಡ ಮಲ್ತಿದೆ ವಾ ಫಿಲಿಮ್ ಇಂಡಸ್ಟ್ರಿಲಿ ಹೆಂಗೆ ಸಪೋರ್ಟ್ ಇಜ್ಜಿ ಏನು ಅಪ್ಪಮ್ಮೆ ಬತ್ತು ಅಕಲು ಸಿನಿಮಾ ದಕ್ಲತ್ತು ಏನು ಅಪ್ಪನ ಬುದಾರ್ ಕೇಸರಿ ಚಂದರ್ ಅಮ್ಮೇರ್ನ ಬುದಾರ್ ಸುಶೀಲ್ ಸುವರ್ಣ ಅಕ್ಲೇನ ಊರು ಮಂಗಳೂರು ಯಾನ್ ಪುಟ್ಟಿದ್ದೇನು ಮೆಡ್ರಾಸಡು ವಾ ಒಂಜಿ ಬ್ಯಾಕ್ ಗ್ರೌಂಡ್ ಇಜ್ಜಂದೆ ದೇವೇರು ಕಣ್ಬತ್ತೆ ಅನ್ನ ಕೊಂಡ್ಬೋದು ಫಿಲಿಮ್ ಇಂಡಸ್ಟ್ರಿ ಪಾಡ್ಯರು ಅಪ್ಪ ಹೆಂಗೆ ದಾಯೆ ಒಂದು ಬತ್ತನ ಬಂದು ಗೊತ್ತಿಜಿ ಅವಳೆ ನಾನು ಇಂಟ್ರೊಡ್ಯೂಸ್ ಮಲ್ತಿನ ಒಂಜಿ ಕಾರ್ದ ಮೆಕ್ಯಾನಿಕ್ ಮಲ್ಲ ಜನತ್ ಒಂಜಿ ಕಾರ್ದ ಮೆಕ್ಯಾನಿಕ್ ಆಯ್ಗೆ ಒಂಜಿ ವೇಷ ಪಾಡ್ನ ಒಂಜಿ ಮರಲಿತ್ತುಂಡು ಆಯ್ಗೆ ಸಕ್ಸಸ್ ಆಯ್ಜಿ ಬಂದು ಏನಾನ್ ತುಯ್ಬೇಕ ಈ ಒಂದು ಹೀರೋ ಲಾಕ ಉಲ್ವ ಅಂಚೆನೇಟ್ ನಿನ್ನಾನಿಕ ಲೈಫ್ ಕೊರಪೆ ಬಂಡೆ ಈ ಲೈಫ್ಲ ಬರ್ಚಿ ನೈಫ್ಲ ಬರ್ಚಿ ಬುಡು ಮಾರೆ ಬಂಡನ್ ಇಜ್ಜಿಜ್ಜಿ ಮಲ್ತದೆ ಆವಡು ಬಂದು ಇಲ್ಲ ಬತ್ತದು ಪಾತಿರದು ಏನು ಅಪ್ಪಡ ಅಮ್ಮೆರಡ ಪರ್ಮಿಷನ್ ದೇತೊಂದು ಹೆಂಗೆ ದಾಲ ಆ್ಯಕ್ಟಿಂಗ್ ಗೊತ್ತಿಜಿ ಕೊಂಡ್ಬೋದು 1977 ಒಂಜಿ ತಮಿಳ್ ಪ್ರೊಡ್ಯೂಸರ್ TR ರಾಮಣ್ಣ ಪಂದಾರು ಏರ್ ಪನ್ನಾಗ ಶಿವಾಜಿ ಗಣೇಶನ್ MGRನ ಒಟ್ಟಿಗೆ ಪಾಡ್ದು ದೇಜಿನ ಒಂಜಿ ಡೈರೆಕ್ಟರ್ ಒಂಜಿ ಪಿಕ್ಚರ್ ಮಲ್ತಿನ ಇರುವೇರು 6 ಮಲ್ತಿನ ಆಶೀರ್ವಾದ ಹೆಂಗೆ ಕೊರಿಯರ್ 6 ಬಂಡೇರು ಹೀರೇ ಎನ್ನ ಹೀರೋ ಸುಮನ್ ಯಾನ್ ಬಂಡೆ ಹೆಂಗೆ ತುಲೆ ಹೆಂಗೆ ಆ್ಯಕ್ಟಿಂಗ್ ಬರ್ಪೂಜಿ ಹೆಂಗೆ ದಾಲ ಬರ್ಚಿ ಯಾನ್ ಉಲ್ಲೆ ಯಾನ್ ಮಲ್ಪೆ ಬಂದಾರು ದಾದ ಅರ್ನ ಜೋಶಿಯ ದಾದ ಅರ್ನ ಎಸ್ಟ್ರಾಲಜಿ ಬಂದು ಗೊತ್ತಿಜಿ ಇನ್ನು ಈತ್ ಮಲ್ಲ ಒಂಜಿ ಸಾಧನೆ ಮಲ್ತದೆ ಪನ್ನಾಗ ದೇವರನ ಆಶೀರ್ವಾದ ಏನು ಅಪ್ಪಮ್ಮನ ಆಶೀರ್ವಾದ ಏನು ಗುರುನಗ್ಲನ ಆಶೀರ್ವಾದ ಅವು ಬನ್ಪೇನ್ ಬೊಕ ಯಾನು ಒಂಜಿ ಮುಖ್ಯ ಇತ್ತ ಬನ್ಪಿದುಲೆ ಯಾನು ಆ್ಯಕ್ಷನ್ ಫಿಲ್ಮ್ ಕಾಮಿಡಿ ಟ್ರ್ಯಾಜಿಡಿ ಬೊಕ ಲವ್ ಸ್ಟೋರಿ ಅವು ಪೂರ ಮಲ್ತದೆ ಬಟ್ ದೇವರನ ಒಂಜಿ ಆಶೀರ್ವಾದ ಹೆಂಗೆ ಉಂಡು ಬಂದು ಪನ್ಪಿನ ವಿಷಯ ಹೆಂಗೆ ಗೊತ್ತಿತ್ತೀಜಿ ಹೆಂಗೆ ಆ ತಾಕತ್ತು ಉಂಡು ಬಂದು ಹೆಂಗೆ ಗೊತ್ತೇಜಿ ಏಪ ಗೊತ್ತಾಯಿನ 25 ವರ್ಷದ ದುಂಬು ಒಂಜಿ ತೆಲುಗು ಪಿಕ್ಚರ್ ಅನ್ನಮಯ್ಯ ಬಂದು ನಿಕ್ಲಿತ್ತು ಮೊಬೈಲ್ ನಿಕ್ಲು ಪಾಂಡ ತೆಲುಗು ಪಾಂಡ ಅನ್ನಮಯ್ಯ ಪಂಡ ಯಾನ್ಲ ನಾಗಾರ್ಜುನ ಮಲ್ತಿನ ಪಿಕ್ಚರ್ ಐಟಿ ಯಾನು ತಿರುಪತಿ ವೆಂಕಟೇಶ್ವರ ಸ್ವಾಮಿನ ಕ್ಯಾರೆಕ್ಟರ್ ಮಲ್ತೆ ಐಟ್ರ ಬಕ್ಕ ಶ್ರೀರಾಮದಾಸ್ ಬಂದು ಐಟ್ರು ಶ್ರೀರಾಮನ ವೇಷ ಮಲ್ತದೆ ಐಟ್ರ ಬಕ್ಕ ಶ್ರೀ ಸತ್ಯನಾರಾಯಣ ಸ್ವಾಮಿ ಬಂದು ನಮ್ಮ ಸತ್ಯನಾರಾಯಣ ವ್ರತ ಮಲ್ಪುವ ಅವು ಮಲ್ತೆ ಪನ್ನ ಸತ್ಯನಾರಾಯಣ ವ್ರತ ಅವು ನಮ್ಮ ದಾದೆಗೆ ಮಲ್ಪುನು ಒಯ್ಕ್ ಮಲ್ಪುನು ಇತ್ಯಾದಿ ಜನರೇಷನ್ ಪೋಪೇರು ಪೂಜೆಗೆ ಪೋಪೇರು ಉಂತೇರು ಕೈ ಮುಗ್ಗೇರು ಬರ್ಪೇರು ದೇವಸ್ಥಾನಗಳು ಬರ್ಪೇರು ಸುಮಾರು ಜನಗಳು ಕೈ ಮುಗ್ಗೇರು ಪೋಪೇರು ಐಟ್ ದಾದ ಐತೆ ಚರಿತ್ರ ದಾದ ಉಂಡು ಐಟ್ ದಾದ ಆತೇನು ಇತಿಹಾಸ ದಾದ ಏರೆಗ್ಲ ಗೊತ್ತಿಜಿ ಅಂಚ ಎಂಕ್ ಕೆಲವು ಅಂಚ ಪಿಕ್ಚರ್ ಬರ್ತದು ಈ ಅನ್ನಮಯ್ಯ ಸಿನಿಮಾ ಅಪಗದ ಪ್ರೆಸಿಡೆಂಟ್ ಆಫ್ ಇಂಡಿಯಾ ಶಂಕರ್ ದಯಾಳ್ ಶರ್ಮಾ ಆರು ವೆಂಕಟರಮಣ ಬಾರಿ ಭಕ್ತಿಯರು 6 ಇಂಚಿನ ಪಿಕ್ಚರ್ ಉಂಡು ಬಂಡೆಗುಡ್ಲೆ ಆ ಪಿಕ್ಚರ್ ರಾಷ್ಟ್ರಪತಿ ಭವನ್ ಡೆಲ್ಲಿ ಕಡಪ್ಲೆ ಬಂಡೇರು ಪಿಕ್ಚರ್ ಬೋಂಡು ಪಿಕ್ಚರ್ ಪೋಯ್ಬಾಕ ನೆಟ್ ವೆಂಕಟರಮಣ ಅದು ಆ್ಯಕ್ಟ್ ಮಲ್ತಿನ ಜನ ಏರು ಅರ್ನೋಟಿಗೆ ಏನು ಪಿಕ್ಚರ್ ತೋಡು ಅರೆಲ್ಲ ಲೆಪ್ಲೆ ಬಂಡೇರು ಹೆಂಗೆ ಇನ್ವಿಟೇಷನ್ ಬರ್ತನು ಸ್ಟೇಟ್ ಗೆಸ್ಟ್ ಆಗ್ಬೋದು ಪ್ರೆಸಿಡೆಂಟ್ ಆಫ್ ಇಂಡಿಯಾನ ಬರೀ ಇಂಚ ಒಟ್ಟಿಗೆ ಕುಲ್ದು ಯಾನ್ ಪಿಕ್ಚರ್ ತೂತೆ ಐಕೆ ಸಾಕ್ಷಿ ಏರ್ ಬನ್ನಾಗ CBI ಡೈರೆಕ್ಟರ್ ಕಾರ್ತಿಗೇಯನ್ ಚೀಫ್ ಆರ್ಮಿ ಚೀಫ್ ನೇವಿ ಚೀಫ್ ಏರ್ ಫೋರ್ಸ್ ಚೀಫ್ ಅಕ್ಲ ಒಟ್ಟಿಂದ ಅರ್ನ ಒಟ್ಟಿಗೆ ನಾಷ್ಟ ಮಲ್ತದು ಒನಸು ಮಲ್ತದು ಬೈದೆ ದೇವರನ ಆತ್ಮಲ್ಲ ಒಂಜಿ ಆಶೀರ್ವಾದ ಅತಿ ಹೆಂಗೆ ತಿಕ್ಕೊಂಡು ಯಾನ್ ದಾದ ಒಂದು ಬರ ಪನ್ಪಿನ್ ಬನ್ನಾಗ ಯಾನು ಎನ್ನಿಂದ ಇಜ್ಜಿ ಯಾನು ಆ್ಯಕ್ಟರ್ ಆಪೆ ಮಂದಿ ಏನು ಹೆಂಗೆ ಬ್ಯಾಕ್ಗ್ರೌಂಡ್ ಇಜ್ಜಿ ಆ್ಯಕ್ಟಿಂಗ್ ಗೊತ್ತಿಜಿ ಬಟ್ ಆ ದೇವರನ ಹೆಂಗೆ ಕೊಡ್ತಾರ ಅವಕಾಶ ಕೊರಿಯರ್ ಈತೊಂಜಿ ಸಾಧನೆ 11 ಭಾಷೆ ತಮಿಳ್ ತೆಲುಗು ಕನ್ನಡ ಮಲಯಾಳಂ ತುಳು ಹಿಂದಿ ಒರಿಯಾ ಭೋಜ್ಪುರಿ ಮರಾಠಿ ಬಂಜಾರನ್ ಬೊಕೊಂಜಿತ್ತ ಗುಜರಾತಿ ಪಿಕ್ಚರ್ ಒಂದು ಆ್ಯಕ್ಟ್ ಮಲ್ತೊಂದಿಲ್ಲ ಯಾನ್ ದಾಲಕ್ಕೇನೆ ಅವು ಬರ್ಪಿನಿ ಅಂದೆತ್ತೋ ನಾತೆ ಯಾನ್ ನಾಡೊಂದು ಪೋಪಿನಿ ಹಿಂಗೆ ಪೋರ ತಾಕತ್ತಲ ಇಜ್ಜೆ ಹೆಂಗೆ ಬಟ್ ಬರೋಂದು ಪೂರ ದಾಯ ಪನ್ನಾಗ ಅಪ್ಪಮ್ಮನ ಆಶೀರ್ವಾದ ಒಂಜಿ ಭಾರಿ ಮುಖ್ಯ ದೇವೇರು ಬೊಕ್ಕ ನಮ್ಮನ್ನು ಈ ರೋಜು ಇನ್ನು ಬರ್ತದೆ ಅಂಕುಲು ಈ ಪ್ರಪಂಚದ ಉಲ್ಲಭ ನಾವು ಏರು ಕಾರಣ
ಅಪ್ಪಮ್ಮೆ ನಾನು ಜವನೇರಿಗೆ ಪನ್ಪೇನು ಒಂದು ಅಪ್ಪಮ್ಮನ ಮರಪೋಚಿ ಅಪ್ಪಮ್ಮಗೆ ಕಣ್ಣದ ನೀರು ಕೊರಂಡ ನಿಕ್ಲೆ ದೇವರನ ಆಶೀರ್ವಾದ ಬರ್ಪೂಜಿ ಖಂಡಿತ ಬರ್ಪೂಜಿ ಅಪ್ಪಮ್ಮೆ ಅಕುಲ್ ದೇವರು ಆಗ ಇಲ್ಲದ ದೇವರು ಅಕುಲೆ ಸುರುಟು ಇಲ್ಲದ ದೇವರೇ ನಿಕ್ಲು ಪ್ರಾರ್ಥನೆ ಮಲ್ಪೆ ಇಲ್ಲದ ದೇವರು ಅಕ್ಲೆನ ಕಾರ್ ಪತ್ತಿಲೆ ಐಟ್ರ ಬಕ್ಕ ನಿಕ್ಲೇನ ಗುರು ಉಲ್ಲೇರು ನಿಕ್ಲು ಪಾಠ ನಿಕ್ಲೆ ಶಾಲೆ ಕಾಲೇಜ್ ಕಲ್ಪತಿ ಗೊತ್ತಂದ್ರೆ ಅಕ್ಲೇನ ಆ ಗುರುನ ಅಕ್ಲೇನ ಬಾಡಿ ಸರಸ್ವತಿ ಉಂಡು ಅಕ್ಲೇಗೆ ಪೂರ ಕಲ್ಪವನ ಶಕ್ತಿ ಅಕ್ಲೇಗೆ ಉಂಡು ಅಂಚೆನೆ ಅಕ್ಲೇನ ಶಕ್ತಿ ಇತ್ತಂಡ ಅಪ್ಪಮ್ಮನ ಶಕ್ತಿ ಇತ್ತಂಡ ನಮ್ಮ ಬೋಲ ಸಾಧನ ಮಲ್ಪೋಲಿ ಏತು ದೂರಲ ಪೋಲಿ ನಮಗೆ ಡಿಗ್ರಿ ಬತ್ತುಂಡು ಅಂಚೆ ಬತ್ತನ್ನು ಬಂದ ಒಟ್ರಾಸಿ ನಮ್ಮ ಅಪ್ಪ ನೀ ತೂನಾಗ ಏತ್ತು ಜನಕ್ಕಲು ಅಪ್ಪ ಮೇಲೆ ಮರೆತು ಬಿಡ್ದು ಓಲ್ಡ್ ಏಜ್ ಒಮ್ಮಡು ಪಾಡೊಂದುಲ್ಲೇರು ಏರ್ಪೋರ್ಟ್ ಕನ್ಬತ್ತು ಅವ್ಳು ಬುಡ್ದು ಬಪ್ಪಿನ ಅಕ್ಲ ಉಳ್ಳೇರು ಎಂಚಿನ ನರಮಾನಿ ಬನ್ನಿಗೆ ಅರ್ಥ ಆಪಿಸಿ ಅಕ್ಲಿ ಓಲ್ ಏತು ಒಂದು ಆಯುಷ್ ಉಪ್ಪುಂಡು ತೂಪೇನು ಅಂಚೆ ಒಂಜಿ ನಮಸ್ಕಾರ ಬರ್ಬಿ ನೀ ಪನ್ನಾಗ ದೇವರನಕ್ಕೆ ಬೈದಿನಿ ನಮ್ಮ ಪೂರಕ್ಕೆ ಮಲ್ಪು ಆಂಡ ಜವನೇರಿಗೆ ಪನ್ಪೀನಿ ಅಪ್ಪಮ್ಮನ ಶಾಪ ಇತ್ತಂಡ ಮಿತ್ತು ಬರ್ರ ಆಪುಜಿ ನಿಕ್ಲು ಏತ್ರ ಮಲ್ಪಲೆ ದಾಲ ಮಲ್ಪಲೆ ಆಪುಜಿ ದಾಯಪನ ಏತೋ ಕಷ್ಟ ಬತ್ತದಾಕಲು ನಿಕ್ಲೇನು ಬೈದೆ ನಿಕ್ಲೆ ಎಡ್ಡೆ ಎಜುಕೇಷನ್ ಕೊರೋಡು ನಿಕ್ಲೆ ಎಡ್ಡೆ ಒನಸ್ ಕೊರೋಡು ನಿಕ್ಲೆ ಎಡ್ಡೆ ನಿಕ್ಲೆ ಅಂಗಿ ಕೊರೋಡು ಬಂದು ಪುರ ಕಷ್ಟ ಬೈ ಏತ್ ಕಷ್ಟ ಅಮ್ಮೇರು ಏತ್ ಕಷ್ಟ ಬೈದಿರು ಅಪ್ಪೇನ ಬಂಜೋಡಿ ನಿಕ್ಲು ಉಪ್ಪನಾಗ ಅಮ್ಮೇರು ಏತ್ ಕಷ್ಟ ಬೈದಾರೆ ನಿಕ್ಲೆ ಗೊತ್ತಿಜಿ ಪನ ಪೂರಕಲು ಕಷ್ಟ ಬೈದ್ರೆ ಬಂದತ್ತು ಪನ್ಪಿನ್ಯಾನ್ ಕೆಲವರು ಏತ್ ಕಷ್ಟ ಬೈದಾರೆ ಏತ್ ಅಕ್ಲೆ ಪ್ರಾಬ್ಲಮ್ ಬೈದಾನೆ ಎಲ್ಲಿ ಉಪ್ಪನ ನಮಗೆ ಗೊತ್ತುಂಡ ನಮಗೆ ಗೊತ್ತಿಜಿ ಏತ್ ಬಕ್ಕ ಮಲ್ಲಾಯಿ ಬಕ್ಕ ಗೊತ್ತಾಪುಂಡು ಎಲ್ಲಂಜಿ ಹಿಸ್ಟ್ರಿ ವಿಲ್ ರಿಪೀಟ್ ಅಗೇನ್ ಎಲ್ಲ ನಿಕ್ಲೆಲ್ಲ ನಿಕ್ಲ ಅಪ್ಪಮ್ಮ ಆಪೇರು ನಿಕ್ಲೆಲ್ಲ ಜೋಕ್ಲೆ ಬರ್ಪೇರು ಆ ಬೇನೆ ನಿಕ್ಲೆ ಅಪ್ಪ ಗೊತ್ತಾಪುಂಡು ಆ ಜೋಕ್ಲ ಅಂಚ ನಿಕ್ಲೆಲ್ಲ ನಿಕ್ಲೆಂಚ ಮಲ್ತಾರ ಅಂಚ ನಿಕ್ಲು ಅಪ್ಪಮ್ಮ ಟ್ರೀಟ್ ಮಲ್ತಾರ ಅಪ್ಪ ಗೊತ್ತಾಪುಂಡು ಆತನೇಟ ಬುರ್ಚಿ ತೂಲೆ ದೇಪನ ದಾದ ಆಪುಂಡು ಮಂದಿ ಏರೆಗ್ಲ ಗೊತ್ತಿಜಿ ಅಂಚನ ಅಪ್ಪಮ್ಮಗ್ಲ ಪನ್ಪೆ ಜೋಕುಲು ಒಂದು ತಪ್ಪು ಮಲ್ತನ ಲೆಪ್ಪಲೆ ಪ್ರೀತಿ ಉಪ್ಪುಲೆ ದಾದಾ ಉಂಡು ತೋರ ನ್ಯೂಸ್ ಪೂರ ತುನ ದಾದಾ ಉಂಡು ನೀವು ಇದು ಪ್ರಪಂಚ ಬಾರಿ ಎಲ್ಲಿ ಉಂಡು ಇಂಡಿಯಾ ಪೂರ ತುನಾಗ ವಾರ್ ಉಂಡು ಓನ್ಲಿ ಇಂಡಿಯಾ ಇಸ್ ಸೇಫ್ ಮೂಲ ಈತ್ ಭಾಷೆ ಈತ್ ಜಾತಿ ಪೂರ ಉಂಡು ನಮ್ಮ ಪಿದೈ ಪೋಂಡ ಈತ್ ಜಾತಿ ಈತ್ ಭಾಷೆ ಇಜಿ ಒಂಜಿ ಊರುಡು ಪೋಂಡ ಒಂಜೇ ಉಪ್ಪುಂಡು ರೆಡ್ಡು ಉಪ್ಪುಂಡು ಆತೆ ಇಂಡಿಯಾ ಇಸ್ ಒನ್ ಆಫ್ ದ ಮೋಸ್ಟ್ ಬ್ಯೂಟಿಫುಲ್ ಕಂಟ್ರೀಸ್ ಇನ್ ದ ವರ್ಲ್ಡ್ ಸೆಕ್ಯುಲರಿಸಮ್ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಸಿಖ್ ಬುದ್ಧಿಸ್ಟ್ ಜೈನ್ ಪಾರ್ಸಿ ಯಾನ್ ಪೂರಕ್ಲೆ ಬನ್ನ ಯಾನೀನು ಈತು ಮಲ್ಲ ಜನಾತ ಬಂದ ಒಂಜಿ ಜಾತಿ ಇತ್ತು ಒಂಜಿ ಭಾಷೆ ಇತ್ತು ಮಕ್ಕಳು ಪೂರ ಒಟ್ಟಿಗೆ ಕೂಡ್ನೇಟ್ ಏನಾನು ಈತು ಒಂಜಿ ಮಲ್ಲ ಒಂಜಿ ಆರ್ಟಿಸ್ಟ್ ಮಲ್ತಾರೆ ಪನ್ನ ಮಕ್ಕಳು ಪೂರಗ್ಲ ಪಾದಾಬಿ ನಮಸ್ಕಾರ ಮಲ್ಪೆ ಅಂಚೆನೆಟ್ ಯಾನ್ ಪೂರ ಯಾನ್ ಗುರುದ್ವಾರಕ್ಕೆ ಪೋಪೆ ಮಾಸ್ಕಿಗೆ ಪೋಪೆ ಚರ್ಚಿಗೆ ಪೋಪೆ ಪೂರ ಪೋಪೆ ಯಾನ್ ಒಂಜೇ ಒಂಜಿ ರಿಕ್ವೆಸ್ಟ್ ಮಲ್ಪುನಿ ಸ್ಟೇಜದು ಯಾನ್ ಒಂಜಿ ಹಿಂದೂ ಅಂಚೆನೆಟ್ ಯಾನ್ ಹಿಂದೂದ ವಿಷಯ ಪಾತಿರಂದಿಲ್ಲ ಬೇಜಾರು ಮಲ್ಪೋಚಿ ನಿಕ್ಲೆನ ಯಾನ್ ದಾಲ ಅವಮಾನ ಮಲ್ಪೂಜಾನ್ ಆಂಡ ಎಂಕ್ಲೇ ದಾಲ ಅವಮಾನ ಮಲ್ಪೋಚಿ ಎಂಕ್ಲೆನ ದೈತ್ ಎಂಕ್ಲೆನ ಕ್ರಮ ಎಂಕ್ಲೆನ ಶಿಕ್ಷಣ ಸುಮಾರು ಉಂಡು ದಾದ ಮಲ್ಪು ನಿಕ್ಲೆ ಉಪ್ಪುನ ಒಂಜೇ ದೇವರು ಎಂಕ್ಲೆ ಈತು ದೇವರು ಉಳ್ಳೇರು ಪೂರಕ್ಲೆಗೆ ಎಂಕ್ಲೆ ತೋಚ್ಪಾಯಿ ಬೊಕ್ಕ ಎಂಕ್ಲೆ ಅಕ್ಲೆ ಪೂರ ಎಂಕ್ಲೆ ಸೇವೆ ಮಲ್ತದೆ ಅವಡು ಪೂಜೆ ಮಲ್ತದೆ ಅವಡು ಅಂಚೆನೆಟ್ ಪೂರ ನಮ್ಮ ಒಟ್ಟಿಗೊಪ್ಪ ಇಂಡಿಯಾ ನಮ್ಮ ಪೂರ ಒಟ್ಟಿಗೊಪ್ಪ ಪೂರ ಭಾಷೆ ಒಟ್ಟಿಗೊಪ್ಪುಗ ಎಡ್ಡ ಒಪ್ಪುಗ ಅವತ್ತಂದ್ರೆ ಒಚ್ಚಾನ್ನ ವಿಷಯ ಪೂರ ಲಡಾಯಿ ಮಲ್ತದು ಒಂಜಿ ಒಂದೇ ಮಲ್ಲ ರಿಲಿಜನ್ ಮಲ್ಲ ಒಂಜಿ ರಿಲಿಜನ್ ಎಲ್ಲಿಯೇ ಬಂದು ಯಾರು ಒಂಜೇ ಕೇನ್ವೆ ಓಕೆ ಒಂಜಿ ರಿಲಿಜನ್ ಹೆಂಗೆ ಪನ್ಲೆ ಆ ರಿಲಿಜನ್ ಯಾನು ಇತ್ತ ಚೇಂಜ್ ಮಲ್ಪೆ ಮೂಲೆ ಚೇಂಜ್ ಆಪೇನು ಆ ರಿಲಿಜನ್ ಇತ್ತನೇ ಚೇಂಜ್ ಆಲ್ಪೆ ಯಾನು 500 ವರ್ಷ ಬದುಕೋನ ಪನ್ಲೆ ಒಂಜಿ ರಿಲಿಜನ್ ಪನ್ಲೆ ಯಾರು 400 ವರ್ಷ ಇಂಚನೆ ಉಪ್ಪನ ಪನ್ಲೆ 300 ವರ್ಷ ಹೆಂಗೆ ವಾರ ರೋಗ ಇಜ್ಜಂದ್ಲೆ ಹೆಂಗೆ ಉಪ್ಪನ ಪನ್ಲೆ ಇಜ್ಜಿ ಬಕದಾಯ ನಮ್ಮ ಲಡಾಯಿ ಮಲ್ಪುನು ನಿಕ್ಲೆನೆ ಫೇತ್ ನಿಕ್ಲೆಗೆ ವಾ ದೇವರು ಇಷ್ಟ ಉಂಡು ಆ ದೇವ್ರು ನಿಕ್ಲಿ ಪ್ರಾರ್ಥನೆ ಮಲ್ಪಲೆ ಎಂಕುಲ್ ಮಲ್ಪನ ದೇವರ ನಿಕುಲ್ದ ಒಂದು ಮಕ್ಕಾರ್ ಮಲ್ಪನ ಮಲ್ಪ ದಯచేసి ಮಲ್ಪೋಚು ಅವ ಎಡ್ಡತ್ತು ಅವೇ ನಮ್ಮ ಉಂತಾವ್ಡು ನಾನು ಜವನೇರು ಪನ್ಪಿ ನಮ್ಮ ಬರ್ತೀನಿ ನೀವು ಸನ್ಮಾನ ಮಲ್ತೇರು ಹೆಂಗೆ ಉಂದು ಪಾಡಿರು ಅವಕ್ಕೆ ಪೋಪಿನತ್ತು ನಮ್ಮ ನಾನಾ ತೂವಡ್ ದಾಯಪನ ನಮ್ಮ ದೇವರು ನಮ್ಮ ಹಿಂದೂಯಿಸಮ್ ಅವೇ ನಮ್ಮ ಕಾಪಾಡೋಡು ಬಿಸಿ ಉಲ್ಲೆ ಹೆಂಗೆ ಟೈಮ್ ಇಜ್ಜಿ ಸದಾಶಿವ ಉಲ್ಲೇರು ಆರು ಬಿಸಿ ಉಲ್ಲೇರು ಎತ್ತೋ ಬಿಸಿ ಉಲ್ಲೇರು ಎಂಚ ಬೈದೇರು ಮೂಲು ಅರೆ ಕೆಲಸ ಇಜ್ಜ ಬರೋಡು ಗೊತ್ತಾಯಿ ಬಕ ಬರೋಡು ಗೊತ್ತಾ ಒಂದು ಆಪಿನ ವಿಷಯ ಬೇತೆ ಗೊತ್ತಾಯಿ ಬಕ ನಮ್ಮ ಬರೋಡು ಬತ್ತ ನಮ್ಮ ದೇವರಿಗೆ ನಮ್ಮ ಹಿಂದೂಯಿಸಮ್ ಎಂಚ ನಮ್ಮ ದುಂಬು ಕೊರಡು ಅವೆ ನಮಗೆ ಕೊಂಡ್ಬೋಡು ಇಂದೇ ಸಿಂಪಲ್ ನಮ್ಮ ಪೊಂಜಲ್ ಲೇಡೀಸ್ ಉಳ್ಳೇರು ಅಕ್ಲೆ ರಕ್ಷಣೆ ಕೊರೋಡು ಅಕ್ಲೆ ರಕ್ಷಣೆ ಇಜ್ಜಿ ಇದು ಪಿದೇದ ಊರು ಪೋಂಡ ಪೊಂಜಲ್ ಏತ್ ರಕ್ಷಣೆ ಉಂಡು ಊರು ಡೆವಲಪ್ ಆಪುಂಡು ನಮ್ಮ ಕಂಟ್ರಿ ಡೆವಲಪ್ ಆಪುಂಡು ಫ್ಲೈಓವರ್ ವೈದುಂಡು ಬ್ರಿಡ್ಜ್ ವೈದುಂಡು ಅವು ವೈದು ಉಂದು ವೈದು ಫಸ್ಟ್ ಪ್ರೊಟೆಕ್ಷನ್ ಪೀಸ್ ಅಂಡ್ ಪ್ರಾಸ್ಪರಿಟಿ ಪ್ರೊಟೆಕ್ಷನ್ ಉಂಡಾ ಇಜ್ಜಿ ನಲ್ಲ ಬರೋಡು ಪ್ರೊಟೆಕ್ಷನ್ ಬರೋಡು ನಮ್ಮ ಹಿಂದೂಯಿಸಮ್ ಪ್ರೊಟೆಕ್ಷನ್ ಬರೋಡು ನಮ್ಮ ಇಂಡಿಯನ್ಸ್ ಪ್ರೊಟೆಕ್ಷನ್ ಬರೋಡು ನಮ್ಮ ಪೊಂಜಲಿಗೆ ಪ್ರೊಟೆಕ್ಷನ್ ಬರೋಡು ಪೀಸ್ పొరలుడు ఉప్పోడు సంతోషడు ఉప్పోడు ఆయనాత ನಮ್ಮ ಜೀವಡು ಉಪ್ಪುನಾಥ ಸಂತೋಷ ಆದ ಉಪ್ಪೋಡು ಪ್ರಾಸ್ಪೆರಿಟಿ ಪೂರಕ್ಲೆ ಎಡ್ಡೆ ಬರೋಡು ಬಡೆಯವ್ರಲ್ಲ ಎಡ್ಡೆ ಬರೋಡು ಪೂರ ಜಾತಿದಕ್ಲೆ ಎಡ್ಡೆ ಬರೋಡು ಅವು ಎನ್ನ ಮೆಸೇಜ್ ಇನ್ನು ಯಾನು ಕೊರ್ಪಿರ ಅಂಚೆರೇಟಿ ಆಲೋಚನೆ ಮಲ್ಪ ಯಾನು ಏರೇಗ್ಲ ಯಾನು ಮನಸ್ಸು ಬೇನೆ ಕೊರಡು ಬಂದತ್ತು ನಿಕ್ಲೇನ ಫೇತ್ ನಿಕ್ಲೇನ ರಿಲಿಜನ್ ಪೂರ ಉಪ್ಪಾಡು ಅವು ಇಲ್ಲಾರ್ದ ಪಿದೇ ಬನ್ನಾಗ ಅವೇನು ಇಲ್ಲಾಡು ಬುಡ್ಲೆ ಪಿದೇ ಬತ್ತಿ ಬಕ್ಕ ನಮ್ಮ ಪೂರ ಒಂಜೆ ವಿರ್ ಆಲ್ ಟುಗೆದರ್ ವಿರ್ ಆಲ್ ಇಂಡಿಯನ್ಸ್ ವಿರ್ ಆಲ್ ಯುನೈಟೆಡ್ ಟುಗೆದರ್ ಅಪ್ಪಗ ನಮ್ಮ ಬಿತ್ತು ಪೋಲಿ ನಮ್ಮ ನೆತ್ತ ವಿಷಯ ಲಡಾಯಿ ಮಾಡ್ತಾ ನಮ್ಮ ಉತ್ತಿನ ಅವಲೇ ಉಪ್ಪು ನಮ್ಮ ಆ ಜಾತಿ ಈ ಭಾಷೆ ಪಾತಿರುವೆ ಮನೆ ಐಟೇ ಬಿಸಿ ಆದ ಬೊಕ್ಕ ನಮ್ಮ ಬೋಪಿನ್ ಅಂಚನೆ ಅವು ಪೂರ ತಂದ ಉಪ್ಪಾಡು ಆಗಿ ಮರ್ಯಾದೆ ಕೊರೋಡು ಪಾಯ ಪಂಡಾಗ ಮಾತೃಶ್ರೀ ಮಾತೃಭೂಮಿ ಮಾತೃಭಾಷಾ ಅವೆ ರೇಪಲ ಮರಪರ ಬಲ್ಲಿ ಅವು ಉಪ್ಪೋಡು ನಮ್ಮ ದೇವರು ಅವು ನಮ್ಮ ಇಷ್ಟ ನಮ್ಮ ಮಲ್ಪೋಡು ದೇವರಿತ ಉಂಡು ಪುಣ್ಯಕ್ಷೇತ್ರ ಉಂಡು ಆಂಡ್ ಪೂರ ಆಂಡ್ ಪಿದೈ ಪೋಯ್ಗುಡ್ಲ ನಮ್ಮ ಒಂಜೆ
ಪೂರ ಒಟ್ಟಿಗೆ ಬೇತಕ್ಲೆಲ್ಲ ನಮ್ಮ ಗೌರವ ಕೊಲ್ಲ, ಬೇತಕ್ಲೆಲ್ಲ ನಮ್ಮ ಪ್ರೀತಿ ಕೊರೋಡು, ಗೌರವ ಮಲ್ಪೋಡು. ಯಾನು ಇನ್ನು ಮಸೀದಿಗೆ ಪೋಪೆ, ಚರ್ಚಿಗೆ ಪೋಪೆ, ಗುರುದ್ವಾರ ಪೋಪೆ ಉಪ್ಪುನ ಹೈದರಾಬಾದ್ ಹೆಚ್ಚಾದವ್ರು ಮುಸ್ಲಿಮ್ಸ್ ಉಳ್ಳೇ, ಹೆಚ್ಚ ಮುಸ್ಲಿಂ ಫ್ಯಾನ್ಸ್ಲ ಉಳ್ಳೇರಂಗೆ ಒಟ್ಟಿಗೆ ಒಪ್ಪಂಗುಲು ಅಕ್ಲೇನ ಫಂಕ್ಷನ್ಗೆ ಯಾನ್ ಪೋಪೆ ಎಂಕ್ಲೇನ ಫಂಕ್ಷನ್ ಹಾಕಲು ಬರ್ಪ ಅಂಚೆನೆಟ್ ನಮ್ಮ ಪೂರ ಒಟ್ಟಿಗೆ ಒಪ್ಪೋಡು. ಆ ಏದ್ ದಿನ ಬಂದು ಗೊತ್ತಿಜತೆ, ದಾದ ಆಪಣ ಬಂದು ಗೊತ್ತಿಜತೆ, ಎಕ್ಸ್ಪೈರಿ ಡೇಟ್ ಬಂದಾಲ ಉಂಡ ಗೊತ್ತಿ. ಇತ್ತಿನ ದಿನ ನಮ್ಮ ಎಡ್ಡ ಪೊರ್ಲುಡುಪಾಡು ನಮ್ಮ ಪೂರ ಹಾಕ್ಲು ದೇವರಿಗೆ ಪೂರ ನಿಕ್ಲು ಪ್ರಾರ್ಥನೆ ಮಲ್ಪಲೇಬೇಕು. ಒಂಜೇ ರಿಕ್ವೆಸ್ಟ್, ದೇವಸ್ಥಾನ ಪೋನಾಗ ನಮ್ಮ ಒಂಜಿ ಡ್ರೆಸ್ ಕೋಡ್ ಒಂಜಿ ಮೇಂಟೈನ್ ಮಲ್ಪೋಡು. ಸುಮಾರು ಜನಕ್ಕೂ ದೇವಸ್ಥಾನ ಬರ್ಪಿನಲಾಕ ಬರ್ಪುಜೇರು, ಬರ್ಪಿನಕುಲು ಒಂಜಿ ಫ್ಯಾಷನ್ ಶೋ ಪೋಪಿಲಾಕ, ಈಜಿನ ಒಂಜಿ ಮದ್ಮೆ ಪೋಪಿಲಾಕ ಪೋಪೇರು. ಫ್ಯಾಷನ್ ಶೋ ಪೋನಾಗ ನಿಗುಲು ಪೋಲಿ ಐದು ದಾಲ್ ತೊಂದರೆ ಇಜ್ ಅವ್ಲು ದಾಲ ಗಲಾಟೆ ಅಂಡ ನಿಗುಲು ತೋನ್ಲಿ. ಮದ್ಮೆ ಪೋನಾಗ ಎಡ್ಡೆ ಪೊರ್ಲು ಬೋರ್ಡು ಅಂದ್ ಎಸ್ ದೇವ್ರನ್ನ ಬಂದಾಗ ನಮ್ಮ ಎತ್ತು ಸಿಂಪಲ್ ಆದ ಬತ್ತಂಡ ಅವ್ರು ಸುಮಾರು ಜನಕ್ಕೂ ಭಕ್ತಿನಕ್ಲು ಉಳ್ಳೇರು. ಆಕುಲ್ ದೇವರನ್ನು ತೂದು ನಮ್ಮನ್ನು ಪಿಲಿ ತೂದು ನಮ್ಮ ಪೂರ ಬಂಗಾರ ಗಿಂಗಾರ ಪೂರ ಬಾಂಡ ಅಕ್ಲೆ ಮನಸ್ಸಿಡು ದೇವರೇ ಯಾನ್ ಈತ ಪ್ರಾರ್ಥನೆ ಮಲ್ತೊಂದು ಉಲ್ಲೆ ಈರು ಎನ ನಿಂಚೆ ದೀತಾರ ಅವ್ಲು ತುಲೆ ಅಲಾಯನ್ ನಿಂಚೆ ದೀತೇರು ಒಂದು ಅಕ್ಲೆ ಮನಸ್ಸಿಡು ಬೇನೆ ಬರ್ಪಣಿಜ್ಜ ನಮ್ಮ ಕಾಸು ಉಂಡು ಉಪ್ಪಾಡು ಅಂಚೆನೆಟ್ ಅವೇ ನಮ್ಮ ಓಲ್ ತೋರಿಸ್ಪಾಡು ಅವಲೇ ತೋರಿಸ್ಪಾಡು. ದೇವಸ್ಥಾನದ್ದು ದೇವಸ್ಥಾನ ಬಂದಾಗ ನಮ್ಮ ಡ್ರೆಸ್ ಕೋಡು ಮಲ್ತಂಡ ಆಟೋಮೆಟಿಕ್ ಆ ಮನಸ್ಸಿಡ್ಲ ಆ ಕೋಡ್ ಬರ್ಪುಂಡು. ಪೂರ್ವಕ್ಲು ಅವೇನು ಒಂಜಿ ಇದು ಮನಸ್ಸಿಡ್ದಿಲ್ಲ ಬೊಕ್ಕ ಕೆಲವರು ದೇವಸ್ಥಾನಕ್ಕೆ ಪರ್ದು ಬರ್ಪೇರು. ನಾನು ಸುಮಾರು ಜಾಗ ತೂತೆ ಕಮಿಟಿ ಅತ್ತು, ಕಮಿಟಿದ ಒಟ್ಟಿಗೆ ಜವಾನೇರು ಪೂರ ನಿಕ್ಕಲು ಪೂರ ಪರ್ದು ಬರ್ಪೇನ ಅಕ್ಲೆ ಪೂರ ದೆತ್ತು ಪಿದೇ ಬಾಡ್ಲೆ ತುಂಬ ಮಕ್ಳು ಪೋದು ಪರ್ದು ಮಸೀದಿ ಪೂರ ಮಾಡಲೆ ತುಕ ಬಿಡ್ಪೇರ. ಅವು ನಮ್ಮ ಹಿಂದೂಯಿಸಮ್ ಬರೋಡು ಅವು ಭಾರಿ ಮುಖ್ಯ. ನಮ್ಮ ದುಂಬು ಎದುರು ಪೋಡು ಪಂಡಾಗ ಇಂಚಿನ ಪರಿಸರ ವಿಷಯ ಉಂಡು ಅವ್ನು ಈ ಕಡೆ ಗೊತ್ತುಂಡು ಯಾನ್ ಪನ್ಪಿ ಯಾಪನಂಗೆ ಅವಕಾಶ ಕೊರಿಯರು ಅಂಚನೆ ಪನ್ಪಿ ಅವು ಪೂರ ಐಟ್ ದಾಲ ನಮ್ಮ ರಿಸ್ಟ್ರಿಕ್ಷನ್ ಮಲ್ಪೇರ್ನ ಬಲ್ಲಿ ಸ್ಟ್ರಿಕ್ಟ್ ಆದ ಉಪ್ಪೋಡು. ಜವಾನೇರು ಪೂರ ಸ್ಟ್ರಿಕ್ಟ್ ಆದ ಉಪ್ಪೋಡು. ಜವಾನೇರು ನನ್ನ ತೋನೋಡು ಈ ಪುಣ್ಯಕ್ಷೇತ್ರ ನನ್ನ ನೆಕ್ಸ್ಟ್ ಜವಾನೇರು ತೋಡು ಪೂರಕ್ಲೆಗೆ ಆಪುಜಿ ನಮ್ಮವೇನು ಕಾಪಾಡೋಡು ಬಗ್ಗೆ ಇಂಚಿನ ಸುಮಾರು ಐಕೆ ದೇವರ ಪೂರ ದೇವರನ್ನ ಕೈಟಿ ಇರ್ತುಂಡು ಆಯುಧ ಉಂಡು ಒಂದು ವೆಪನ್ ಉಂಡು ದಾಯೆ ಇಂಚಿನ ದುಷ್ಟಶಕ್ತಿ ಸುಮಾರು ಉಳ್ಳಿರು ಅಪಗನೆ ಅಂಚೆನೇಟ್ ಅಪಗನೆ ಹಾಕ್ಲ ಕೈಟಿ ಪೂರ ಒಂಜಿ ಕೈಟ್ 10 ಕೈಟ್ಲ 10 ವೆಪನ್ ಎತ್ತುಂಡು ಅಂಚೆನೇಟ್ ನಮ್ಮ ದೇವಸ್ಥಾನ ಕಾಪಾಡೋಡು. ಈತ ಕಷ್ಟ ಬೇದ ಸದಾಶಿವರ್ನ ಕನ್ಬತ್ತದು ಆತ ಕಷ್ಟ ಬೇದಿನ ಕಾಸು ಕನ್ಬತ್ ಮೂಲ ಕೋರ್ತೇರು 6 ಓಲು ಪುಟ್ಟಿದ್ದೇರು ಒಂದು ಓಲು ಏರೆಗಳ ಗೊತ್ತಿತ್ತು. ಬಟ್ ದೇವರನ್ನ ಆಶೀರ್ವಾದ ಇದು ಯಾನುಲ್ಲ ಪಂಡಿತೇರಿ ದೇವರನ್ನ ಕ್ಯಾರೆಕ್ಟರ್ ಮಲ್ತೆ ಬಂದು ಯಾನು ತುಳುನಾಡಿದೆ ಎಂಕ್ ಬೈದಿನಿ ತೆಲುಗುಡು ಒಂಜಿ ಫೇಮ್ ಯಾನ್ ಮಲ್ತಿದ್ದೀನಿ ವೆಂಕಟರಮಣ ತಿರುಪತಿ ವೆಂಕಟರಮಣ ಕ್ಯಾರೆಕ್ಟರ್ ಅನ್ನಮಯ್ಯ ಪಿಕ್ಚರ್ಡ್ ರಾಮನ ಕ್ಯಾರೆಕ್ಟರ್ ಇಂಚಿನ ಒಂದು ವಾಟ್ ಇಸ್ ದಿಸ್ ಓಲುಂಡು ಲಿಂಕ್. ಸೊ ದೇವರನ್ನ ಆಶೀರ್ವಾದ ಉಂಡು ಎಂಕ್ ಬಂದು ಯಾನ್ ಧೈರ್ಯೋಡ ಉಲ್ಲ ಏನ ಅಪ್ಪಮ್ಮನ ಆಶೀರ್ವಾದ ಎಂಕ್ ಉಲ್ಲ ಏನ ಗುರುನಕಲು ಪೂರ ಕ್ಲೇಗ್ಲ ಯಾನ್ ಪಾದಾಭಿ ನಮಸ್ಕಾರ ಪಂಡದು ನಿಕ್ಲೆ ಪೂರೆಗ್ಲ ಇನಿ ಈತ ಒಂದು ಪೊರ್ತು ಕೊರನೆ ಎಂಕ್ ಟೈಮ್ ಪಾತ್ಯಾರ ಕೊರನೆ ಪೂರೆಗ್ಲ ಧನ್ಯವಾದ ಬಂದು ಯಾನ್ ಪಂಡಿನ ಕುಡಲ ಪನ್ಪಾನಿ ಏರೇನ್ಲ ಮನಸ್ಸನ್ನೇ ಅನ್ನು ಬೇನೆ ಮಲ್ಪಡು ಬಂದತ್ತು ನಮ್ಮ ಪೂರ ಹಿಂದೂಯಿಸಮ್. ಎಸ್ ಹಿಂದೂಯಿಸಮ್ ನಮ್ಮ ಎದುರು ಕೊಂಡ್ಪೋಡು ನಮ್ಮ ಕೊಂಡ್ಪೋಂದ ಬಗ್ಗೆ ಏರ್ ಕೊಂಡ್ಪೋಪಿನ್. ಹೂ ಇಸ್ ಗೋಯಿಂಗ್ ಟು ಟೇಕ್ ಹಿಂದೂಯಿಸಮ್ ಫಾರ್ವರ್ಡ್? We are supposed to take Hinduism forward. Nobody else will take Hinduism forward. It is our duty. Not just come to the temple, pray and put vibhuti or tilak and go. We have to spread the message. We have to protect the temple. We have to protect the faith. Anchane namma pura ottige namma pura mal whether it is entire India, Kashmir to Kanyakumari, everything is the same. Hinduism is the same. There is no change in Hinduism. Oitla change ijji. Anchane namma pura onta nanamitta anla daipana tule Pakistan la avadu China avadu all avadu akula edde oppodu bandi yani ennu nai ಯಾಂದಲ ಅಕುಲು ನಾಶನಾದ ಪೋಡ್ ಬಂದು ಯಾನು ಎನ್ನುಜೆ ಎಡ್ಡೊಪ್ಪಾಡು ಆಂಡ ಇಂಡಿಯಾಗ ಪ್ರಾಬ್ಲಮ್ ಕೊರ್ಪಿನ ಅಕ್ಕುಲು ನಮ್ಮ ಹಿಂದೂಯಿಸಮ್ ಪ್ರಾಬ್ಲಮ್ ಕೊರ್ಪಿನ ಅಕ್ಕುಲು ಅವು ಬಿಡು ಪೂಜ ಅವು ಬಿಡಿಯರ ಬಲ್ಲಿ ಯಾನ್ ನಿಕ್ಲೇನ ಬಿಸ್ನೆಸ್ ಬರ್ಪುಜ ಈರೆನ್ನ ಬಿಸ್ನೆಸ್ ಬರೋಜಿ ಇರು ಪಾಕಿಸ್ತಾನ ಅಥವಾ ಚೈನಾ ಅದು ರಷ್ಯಾ ಅದು ಓಲ್ಲ ಉಪ್ಲೆ ಹ್ಯಾಪಿ ಉಪ್ಲೆ ನಮ್ಮ ಜನಕ್ಲ ಉಳ್ಳೆ ಉಪ್ಲೆ ನಮ್ಮ ಅಕ್ಲೇನ ನೆಕ್ ಪೋರ ಬಲಿ ಅಕ್ಕುಲು ನಮ್ಮನ್ನ ಫೇತ್ ಬರ್ರ ಬಲಿ ಅಕ್ಲೆ ಫೇತ್ ಅಕ್ಲೆ ಉಪ್ಪಾಡು ಅಕ್ಲೆ ಓ ಫೇತ್ ಅಕ್ಲೆ ಕ್ಲಿಕ್ ಆಪಣ ಮಲ್ಪ್ಲೆ ಇನ್ನು ಸುಮಾರು ಜನಕ್ಲು ಉಳ್ಳೇರು ದೇ ಆರ್ ಫಾಲೋಯಿಂಗ್ ಹಿಂದೂಯಿಸಮ್. ಸುಮಾರು ಜನಕ್ಕೆ ಅಂತ ಒಂದಿಲ್ಲ ದೇ ಹ್ಯಾವ್ ಫೇತ್ ದೇ ಆರ್ ಗಿವಿಂಗ್ ಡೆಕ್ಲರೇಷನ್ ಇನ್ ದ ಟೆಂಪಲ್ ದಟ್ ವಿ ಹ್ಯಾವ್ ಫೇತ್ ಇನ್ ಹಿಂದೂಯಿಸಮ್. ದೇ ಆರ್ ಎಂಟ್ರಿಂಗ್ ದ ಟೆಂಪಲ್ ಯಾನ್ ಮುರಾನಿ ಕೋಡೆ ಮುರಾನಿ ಯಾನ್ ತಿರುಪತಿ ಇರುತ್ತೆ ಹೆಂಗೆ ಅವಳು ಕೆಲಸ ಎತ್ತಂದು ದರ್ಶನ ಎತ್ತಂಡು ಯಾನ್ ಐ ಡೋಂಟ್ ವಾಂಟ್ ಟು ಮೆನ್ಷನ್ ಪಿದೇ ದೊಕ್ಕಲು ಬರ್ತದೆ. ದೇ ಹ್ಯಾವ್ ಗಿವನ್ ಡೆಕ್ಲರೇಷನ್ ದಟ್ ವಿ ಹ್ಯಾವ್ ಫೇತ್ ಇನ್ ಹಿಂದೂಯಿಸಮ್. ಥಿಂಗ್ಸ್ ಆರ್ ಚೇಂಜಿಂಗ್, ವರ್ಲ್ಡ್ ಇಸ್ ಚೇಂಜಿಂಗ್. ದುಂಬದ ಕಾಲ ಪೋಂಡು ಇತ ಪೂರ ಚೇಂಜ್ ಅವನ್ ಬರೋಂಡು ಬರ್ಪಿನಾಗ ನಮ್ಮದಾಲ ಏರೆಲ್ಲ ಪ್ರೆಷರ್ ಕೊರ್ಪಿನ ಬರ್ಚಿ ನಮ್ಮದಾಲ ಫೋರ್ಸ್ ಮಲ್ಪನ ಬರ್ಚಿ ನಾನು ಹಿಂದೂಯಿಸಮ್ ಬಲೆ ಬಂದು ಅಕ್ಲೆ ಬರಾಡು ಅಕ್ಲೆ ಮನಸ್ಸು ಬರಾಡು ಫೇತ್ ಬರಾಡು ನಂಬಿಕೆ ಬರಾಡು ಬತ್ತಿಬಕ ಬರಾಡು ಬಟ್ ಪ್ರೊಟೆಕ್ಷನ್ ಆತಿನೆಟ ಪ್ರೊಟೆಕ್ಷನ್ ಹಿಂದೂಯಿಸಮ್ ಆಯ್ತು ಗಲೀಜು ಪಾತ್ಯಾರ ಅವು ನಮ್ಮ ಬಿಡ್ರ ಬಲ್ಲಿ ಅವು ಈ ಏರಣ ಸಿಟ್ಟು ಬಿಡ್ರ ಬಲ್ಲಿ ಪನ್ಪೈತೆ ನಮ್ಮ ಮಲ್ಪನ ಅವ್ರು ಎಷ್ಟು ಶುರು ಮಾಡ್ತಾನೆ ಆಟೋಮೆಟಿಕ್ ಪೂರ ನಮ್ಮೊಟ್ಟಿಗೆ ಪೂರ ಬರ್ಪೇರು. A leader knows the way, goes the way, shows the way. So you are all the leaders. You are all the leaders for the future. So thank you very much and all the best. Good luck. Sorry, ದಾದಾ ನಾವು ಆವೇಶ ಪಾತ್ರಿರ್ತೀನಿ. ಸಾರಿ ಈ ಆಶೀರ್ವಾದ ಎಪ್ಪಲ ಉಪ್ಪೋಡು ನಲ್ಲ ಸುಮಾರು ಪುರ ಮಲ್ಪನ ಉಂಡು ಕೆಲಸ ಹೆಂಗೆ. ಥ್ಯಾಂಕ್ ಯು ವೆರಿ ಮಚ್. ಜೈ ಹಿಂದ್ ಸರ್.